ಹಾಯ್ ಮತ್ತೆರೆಗ್ಲಾ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನೆನ್ನೆ ಸ್ಟಾರ್ಟ್ ಮಂತೊಂದುಲ್ಲೆ ಮಸ್ತ್ ದಿನ ಅಂಡ್ ವ್ಲಾಗ್ ಮಲ್ಪಂತೆ ಅಂಚ ಇನಿ ಮಸ್ತ್ ದಿನ ಪಂಡ ಒಂಜಿ ಒಂಜರೆ ತಿಂಗೊಲ್ ಹೆಚ್ಚಾಣ ಅಂದ್ ವ್ಲಾಗ್ ಮಲ್ದಿಜಿ ವಿಡಿಯೋ ಮಾತ್ರ ಇಂಚನೆ ಪಾಡೊಂದಿತ್ತೆ ರೆಸಿಪಿ ಪೂರ ಅಂಚ ಮೂಡಿತ್ತಿಜಿ ಎಂಕ್ ಸೀರಿಯಸ್ ಆದ್ ಪನ್ಪಿನಂಡ ಅಂಚ ಇಷ್ಟನೇ ಇತ್ತಿಜಿ ಅಂಡ ಇನಿ ತೂಕ ಒಂಜಿ ವ್ಲಾಗ್ ಮಲ್ಪುಗ ಅಂದ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿನಿ. ಇನ್ನ ಪಿರವುಡುತುಲೆ ಪಪ್ಪಾಯದ ಒಂಜಿ ಗಿಡ ಉಂಡು ಕಿಂಜ ಅಂಚ ಮುಜಿನಾಲ್ ಆತುಂಡು ಐಟ್ ಅವು ಮಾಮಿ ಪನೊಂದಿತ್ತೆರ್ ಪರ್ತ್ ಗೆಪ್ಪುಗ ಇಲ್ಲ ಕೈತಲ್ ಉಂಡು ಕೈತಲ್ ಅಂಡಂದು ಪಂಡ ಬೊಡ್ಚಿ ಉಪ್ಪಾಡು ಅವು ಆಪುಂಡು ಐಟ್ ಆಪುಜಿ ಆಪುಜಿ ಪನೊಂದಿತ್ತೆರ್ ಆಂಡಲ ದಿನ ನಲೈನ್ ಆತುಂಡು ಇತ್ತೆ. ಬೊಕ ಎಂಕಲ್ನ ಏರಿಯಾಡ್ ಪಪ್ಪಾಯದ ಗಿಡ ಮಸ್ತ್ ಬೇಗ ಲಾಯ್ಕ್ ಆಪುಂಡು ಪಪ್ಪಾಯ ಆಪುಂಡು ಐಟ್ ಬೊಕ ಎಂಕ್ ಇಷ್ಟಲ ಅಂಚಾದ್ ಯಾನ್ ಗೆಪ್ಪರೆ ಬುಡ್ಚಿ ಆರ್ ಪಂಡೆರ್ ದಾಸವಾಳ ಗಿಡತ ನಡುಟು ಉಂಡು ಗೆಪ್ಪುಗ ಅಂದ್ ಆಂಡಲ ಬುಡ್ಚಿ ಬಂದು ಅಂಚ ದೀತ. ಬೊಕ್ಕ ಸುಮಾರು ದಿನ ಆಂಡತ್ತೆ ವ್ಲಾಗ್ ಮಲ್ತಿಜಿ ಇಂದ್ ಪಂಡತೆ ದಾಲ ಮೂಡಿತ್ತಿಜಿ ಎಂಕ್ ವ್ಲಾಗ್ ಮಲ್ಪರೆಗ್ ಅಂಚ ಮಲ್ದಿಜಿ. ಬೊಕ್ಕ ಇತ್ತಿನ ಮಾಮಿ ದಾದನ ಕತ್ತಿ ಕುಡ್ರ ಪೋಯೆರ್ ಏನಿಕ್ಕಂದ್ ಗೊತ್ತುಜಿ ಕೇನ್ಗ ಅತ್ತೆರಡ. ನನ ರಡ್ಡ್ ಎಲ್ಲೆಡ್ದ್ ಬೊಕ್ಕ ಪರ್ಬ ಪೂರ ಸ್ಟಾರ್ಟ್ ಆಪುಂಡು. ಎಲ್ಲೆ ಉಂದು ಅಂಚಿನ ಪನ್ಪೆರ್ ಹಿರಿಯರಿಗೆ ಪೂರ ಪಾಡುವೆರುತ್ತೆ ನಮ್ಮ ತುಳು ಭಾಷೆ ಡ್ಯಾನ್ಸ್ ಐತ್ನಗಲ ಪರ್ಬ ಪನ್ಪ ನಮ ಅಂಚ ಅವು ಎಲ್ಲೆ ಸ್ಟಾರ್ಟ್ ತೆ. ಚಾ ಇನಿ ಶನಿವಾರ ಇನಿ ಶನಿವಾರದ ವಿಡಿಯೋ ಒಂದು ಶನಿವಾರದ ಬ್ಲಾಗ್ ಬಯ್ಯದನಗ ಒಂಜಿ ಮೂಜರ ಒಂಬತ್ತು ಗುಡುಗುಡು ಪನೊಂದುಂಡು ಬಯ್ಯನ ದಿನೋಲ ಬರ್ಸ ಅರ್ಪುಂಡು ಅಂಚ ಕೋಡೆದ ರಾತ್ರಿ ಒಂದು ಹದೊಟ್ಟು ಮರಣ ಮಸ್ತ್ ಜೋರು ತೆಡಿಲ್ ಬರ್ಸ ಬೈದಿನಿ ಎಂಕ್ ಬರ್ಸ ಏತ್ ಬತ್ತುಂಡು ಪೊಡಿಗೆ ಆಪುಜಿ ತೆಡಿಲ್ ಬಣ್ಣ ಮಸ್ತ್ ಪೊಡಿಗೆ ಆಪುಂಡು. ಇಂಚಿಡಿಂದ ಒಂಜಿ ದಾಸವಾಳದ ಗಿಡ ಉಂಡು ಅವು ತೋಜಾವೈತೆ ನಿಕ್ಲೆಗ್. ಒಂದು ದುಂಬು ಪೂರ ಒಂತೆ ರೇರ್ ಆದಿತ್ತಿನಿ ಇತ್ತೆ ಮಾತ್ರ ಇಲ್ಲಡ್ ಉಪ್ಪುಂಡು ಇಂಚಿನ ಒಂದು ಕಲರ್ದ ದಾಸವಾಳ ಸೆಂಟರ್ಡ್ ರೆಡ್ ಉಂಡು ಇಂಚಿಡ್ ಒಂತೆ ವೈಟ್ ಆಫ್ ವೈಟ್ ಯೆಲ್ಲೋ ಕಲರ್ದಂಚ ದಿಂಬುಗೆಂಚ ತೋಜುಂಡು ಎಂಕ್ ಗೊತ್ತುಜಿ ಇನಿ ಮೂಜಿ ಆತುಂಡು ನಾವು ಮಸ್ತ್ ಆವೊಂದುಪ್ಪುಂಡು ನೆಟ್ ಒಂಚೂರು ಮಲ್ಲಾಯಿ ಬೊಕ ಗಿಡ ತೂವರೆ ಪೊರ್ಲು ಅಂಚ ಪಿಂಕ್ದ ಇತ್ತುಂಡು ವೈಟ್ ಇತ್ತುಂಡು ಅದಾದ ಗೊತ್ತಿಜ್ಜಿ ಉದಲ್ ಬ ಇತ್ತುದು ಗಿಡಕ್ಕೆ ಸೈದ. ಈ ಸರ್ತಿ ಎಂಕುಲು ಬಸ್ಸಲೆ ನಡ್ನಿ ಮೊರಾಣಿ ನಾವು ಎಡ್ಡೆ ಅಂಡ ಇತ್ತೆ ಒಂಚೂರು ಸಿರಿ ಬರ್ಪುಂಡು ಆತೆ ಬರ್ಸ ಪೂರ ಬತ್ತುಂಡು ನಾನು ತೂವೊಡು ಎಂಚ ಆಪುಂಡಂದು. ಬಸ್ಸಲ್ಲೆಲ್ಲ ಕುರಿದ್ ಪೋದಿತ್ತಿ ನಾನು ನಡ್ತಿನ ದೀದಿತ್ತೆ ನಡ್ರೆಗ್ ಬಂದ ಅವು ಕುರಿದುಂಡು ಮಣ ಬರ್ಸೋಡು ಅಂಚ ಬೇತೆ ಒಂಚೂರು ಸಿರಿ ಇತ್ತಿನ ನಡ್ತಾತಿತ್ತೆ. ಬೊಕ್ಕ ದಾದೆ ಗೊತ್ತುಂಡೆ ಈ ಸರ್ತಿ ಎಂಕಲೆಗ್ ಬಸ್ಸಲ್ಲಿ ಇತ್ತೆ ನಡ್ತಾತಿ ಗೊಬ್ಬರ ಪಾಡ್ರೆಗ್ ಅಂಬಿ ಪೂರ ಇಜ್ಜಿ ಗೌರಿ ಇಜ್ಜಲ್ದ ಎಂಕುಲು ಗೌರಿನ್ ಕೊರ್ತ ಅಂಚ ಬೊಡ್ಚಿ ಅವು ಕಂಜಿ ಪಾಡ್ರೆ ಆತುಂಡು. ಅಂಚ ಇತ್ತೆ ಆ್ಯಕ್ಚುಲಿ ಕಂಜಿ ಪಾಡ್ದಿಪ್ಪು ಎಂಕಲಗಲ್ ಪನ್ಪ ಬಂತೆರ್ ಈನ ಕಂಜಿಂದ್ ಎಂಕಲ್ನ ದಾಲ ಸುದ್ದಿ ಇಜ್ಜಿ ಅಂಚ ನಮಲ ಬೊಕ್ಕ ಕೇಂದುಜ ಅಂಚ ಗೌರಿ ಇಜ್ಜಲ್ಲತೆ ಅಂಚ ಈ ಸರ್ತಿ ಎಂಕ್ ಅಂಬಿ ಪೂರ ತಿಕ್ಕಂದು ಬಸಲೆಗ್ ಪೂರ ಪಾಡ್ರೆಗ್. ಬೊಕ್ಕ ಅವೆ ಯಾನ್ ವ್ಲಾಗ್ ಪೂರ ಮಲ್ತಿಜತೆ ಅಂಚ ನಿಕ್ಲೆ ಗೌರಿನ್ ಕೊರ್ತಿನದಾಗ ಪಂತುಜನ್ ಇಜ್ಜಿ ತೆಂಡ ಪೆತ್ತಲ ಇಜ್ಜಿ ಕಂಜಿಲ ಇಜ್ಜಿ ದಾಲ ಇಜ್ಜಿ ಊರೊರ ಎಂಕ್ಲ ಊರ ನಿನ್ನುಂಡು ಇಪ್ಪಡಂದು ಅಂಡ ಯಾನ್ ದಾಂತಿ ಇಪ್ಪನಗ ಚೂರು ಮಾಮಿಗ್ ಬಂಗ ಆಪುಂಗೆ ಆರ್ ಆಪುಜಿ ಬೊಡ್ಚಿ ಪನ್ಪೆರ್ ಅಂಚಾದ್ ಎಂಕುಲು ಬೇತೆ ಕಂಜಿ ಪೂರ ಕಂದುಜ. ಬೊಕ್ಕ ಯಾನ್ ನಿಕ್ಲೆಗ್ ಅವು ಪೇರಳೆ ಗಿಡ ತೋಜಾದಿತ್ತೆ ತುಲೆ ಐಟ್ ಮಸ್ತ್ ತೊಟ್ಟೆ ಪೂರ ಎಂಕುಲು ಕಟ್ಟುದಿತ್ತ ಪೇರಳೆ ಹಾಲಾಪುಂಡು ದಾದ ತಿನ್ಪೊಣಂದು ಬಾವಲಿ ಪೂರ ಪಕ್ಕಿ ತಿನ್ಪೊಣಂದು ಅಟ್ ಸುಮಾರು ತಿಂತೇನೆ ಮಸ್ತ್ ತಿಂತೇನೆ ಅಂಡ ರಡ್ಡು ಕೊಯ್ದಿತ್ತೇನೆ ಇಂಗಳೆ ತೋಜಾವೆ ಎಂಚ ಉಂಡು ಪಂದ್. ಬೊಕ ಇತ್ತೆ ಅಗತೊಂದು ಬತ್ತುಂಡು ಪಂಡ ಖಾಲಿ ಅವನ್ ಬತ್ತುಂಡು ಯಾನ್ ವಿಡಿಯೋ ಮಲ್ದಿತ್ತೆ ಜೊತೆ ಸುಮಾರು ವರಿದ್ದೇನೆ ಸುಮಾರು ಐಕುಲೆ ತಿಂಡ. ಬೊಕ್ಕ ಇನಿ ನಮ ತೂದು ಬರ್ಪ ಎಲ್ಲೆ ಪೋನಗ ಬುಲೆದಿತ್ತುಂಡ ಇಜ್ಜಿ ಯಾನ್ ಏತೋ ಎನ್ನುನಿ ಎಲ್ಲೆ ಎಡ್ಡೆ ಆವು ಮಲ್ಲ ಉಪ್ಪಾಡು ಉಪ್ಪಾಡಂದು ಬೊಕ ಮನದಾನಿ ತೂವನಗ ಇಪ್ಪುಜವು ಅಂಚಾತುಂಡು ಇತ್ತೆ ಕೆಲವೊಂಜಿ ರಡ್ಡ್ ಮೂಜಿ ಉಂಡು ಆತೆ. ಒಂದು ರಡ್ಡ್ ಒಂಜಿ ದಿನ ತಿಕ್ಕುದಿನ ಒಂದು ಮಸ್ತ್ ಪರಂದು ದಿತ್ತುಂಡು ಅಂಚನೆ ಇನಿ ಕಾಂಡೆ ತಿಕ್ಕುದಿನ ಉಂದು ಪೇರಳೆ ಉಂದೊಂತೆ ಬುಲೆದಿನಾತೆ ದೀದ್ ಬತ್ತುಂಡ ಪಕ್ಕಿ ಪೂರ ತಿನ್ಪುಂಡು ಕೊಯ್ಯತ್ತ. ಬೊಕ ಉಂದು ತೂಲೆ ಉಂದು ಮಲ್ಲ ಮರ ಪೇರಳೆದ ಮಸ್ತ್ ಆಪುಂಡು ಆಂಡ ತಿಂಡ್ರೆ ತಿಕ್ಕುನೆ ಇಜ್ಜಿ ನೆತ್ತ ಪೂರ ಪಕ್ಕಿಲೆಗೆ ಸೇಲ್ ಪಕ್ಕಿಲೆ ತಿನ್ಪಿನೆತ್ತ. ಬೊಕ ಎಂಕಲ ಬಯಲ್ಟ್ ಕಂಡ ಬೆಂತೆರ್ತ ಗುಲ್ಲ ಕೊಡೆ ಕೊಯ್ತೆರ್ ಮಾಮಿ ದೂರ ಪೋಯೆರಂದು ಎನ್ನುನ ಆರ್ ಪಪ್ಪಾಯ ಕೊಯ್ಯೆರೆ ಪೋತಿನ್ಗೆ ಒಂಜಿ ಕೂಲ್ ಬಸ್ ಬರೊಂದುಲ್ಲೆರ್ ಬಸ್ಸಲ್ಲೇ ತೂಪೆರ್. ಹಾಯ್ ಆಯ್ತು ಕೊಕ್ಕೆಡೆ ಎನನ್ ಒಯ್ಪುನು ಪಾತಿರ್ಲಿ ದಾಲ ಬನ್ಲಿ ಬನ್ಲಿ ಯಾನ್ ಪಾತಿರ್ಲಲ್ಲಿ ಪಪ್ಪಾಯ ಬಸತ್ತು ತೋಜವನ್ನಿಕಲೆಗ್ ಇಂಚ ಕೊಯ್ಯರ್ಗ್ಯಾರು ಪಸತ್ತು ತೋಜವೊಂದುಲ್ಲೆರ್ ಯಾನ್ ಪಾತೆರ್ಲೆ ಪಂಡಾರು ಎಂದಿನಿ ಫ್ರಂಟ್ ಕ್ಯಾಮರಾ ಉಂಡು ಬಂದು ಎದುರು ಬರೊಂದುಲ್ಲೆರ್ ಚೆಂಕಲೆ ಪಂಡದೆ ಪಪ್ಪಾಯದ ಮರ ಮಸ್ತ್ ಉಂಡು ಚಾ ಒಂದೇ ಪುಂಡು ದಿನೋ ಹೆಚ್ಚಾದ ಒಂಜಿ ಉಪ್ಪುಂಡು ನನ್ನ ಸೀಸನ್ ಆಯ್ತು ನನ್ನ ಉಪ್ಪುಂಡು ಇತ್ತೊರ್ತುಂದೆ ಮರ ಎಲ್ಲೋಡಂತೆ ಕಮ್ಮಿ. ಯಾನಿನಿ ನೀರು ದೋಸೆ ಮಲ್ದಿತ್ತೆ. ನೀರು ದೋಸೆಗೆ ರೇಷನ್ ದರಿಯೇ ಪಾಡ್ದಿನಿ ಬೊಳಂತರಿ ಇಪ್ಪುಂಡತೆ ಅರಿನ್ ಪಾಡ್ದೆ. ನೀರು ದೋಸೆಗೆ ಕೆಲವರಿ ಮಸ್ತ್ ಶೋಕ್ ಆಪುಂಡು ರೇಷನ್ದಲ್ಲ ಕೆಲವು ಸರ್ತಿ ಎಡ್ಡೆ ಆಪುಂಡು ಅವು ಅರಿಕುಂಡತೆ. ಯಾನ್ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಪಾಡ್ದು ಮಸಾಲ ನೀರು ದೋಸೆ ಮಲ್ಪ ಮಸ್ತ್ ರುಚಿ ಆಪುಂಡು. ಒಂಜಿ ಸರಿ ಮಲ್ತೆ ಯಾನ್ ಎನ್ನ ಮಾಮಿಗ್ ಮಸ್ತ್ ಇಷ್ಟ ಅಂಡ್ಗೆ. ಕೊತ್ತಂಬರಿ ಬೊಕ್ಕ ಬ್ಯಾಡಗಿ ಮುಂಚಿ ಪಾಡ್ದೆ ಮುಂಚಿಲಂಚನೆ ಮೂಜೆ ಪಾಡ್ದೆ ಮಸ್ತ್ ಖಾರದ ಮುಂಚಿ ಪಾಡ್ರೆ ಅಲ್ಲಿ ಜೀರಿಗೆ ಕೊತ್ತಂಬರಿ ಜೀರಿಗೆ ಪೊದ್ದಿನವೆ ಬೊಕ್ಕ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ನು. ನೇನ್ ಸಣ್ಣ ಕಡೆ ಉಡು ನಿಗಲಿ ಗೊತ್ತುಂಡತೆ ನೀರು ದೋಸೆಗೆ ಎಂಚ ಕಡೆ ಉಡುಂದು ಚಾ ಕಡೆದು ಬಂದ ರೆಡಿ ಆತುಂಡು ಮಸ್ತ್ ನೀರು ಮಲ್ತದು ಮಲ್ದೆ ಒಂದು ರುಚಿ ಆಪುಂಡು ಮಾತ್ರ ತಿಂಡ್ರೆಗ್ ಬಾರಿ ಶೋಕ್ ಆಪುಂಡು. ಕಾವಲಿ ದೀತೆ ಗ್ಯಾಸ್ಡ್ ಕಾವಲಿ ಬೆಚ್ಚಾಕಿನ ಯಾನ್ ಎಡ್ಮೆದೆಣ್ಣೆ ಪಾಡ್ದು ಒಂದು ತುಡೆಪುನು ನೆಟ್ ನೆಕ್ ನೆಗುಲೇನ ಪನ್ಪರ ಗೊತ್ತುಜ್ಜಿ. ಯಾನ್ ಬಾರೆದ ದಂಡು ಉಂಡು ತುಲೆ ಐಟ್ ಹಿಡ್ದು ಮಲ್ಪುನು ಜಾಸ್ತಿ ಇಜ್ಜಿನ ನೀರುಳ್ಳಿಡ್ ನೀರುಳ್ಳಿ ಬೊಕ್ಕ ಒಂಜೊಂದು ಸರ್ತಿ ವೇಸ್ಟ್ ಆಪುಂಡು ಐಕೋಸ್ಕರ ಒಂದು ಬಾರೆದ ದಂಡುಡು ಎಣ್ಣೆ ಪೂಜೆರೆಗ್ ಬಾಸ್ತ್ ಲಾಯ್ಕ್ ಆಪುಂಡು. ಬೊಕ್ಕ ಯಾನ್ ಎಡ್ಮೆದೆಣ್ಣೆ ಯೂಸ್ ಮಲ್ಪುನು ರಿಫೈನ್ಡ್ ಆಯಿಲ್ ಪೂರ ಪಾಡ್ನತ್ ಎಡ್ಮೆದೆಣ್ಣೆದ ದೋಸೆ ಮಲ್ಪರ ಮಸ್ತ್ ಶೋಕ್ ಆಪುಂಡು ಅಂಚಾದ್. ಬೊಕ್ಕ ಇಂಕ್ ಒಂಜಿ ದಾದೆ ಗೊತ್ತುಂಡೆ ಯಾನ್ ಮಸ್ತ್ ತಿಂಡಿ ಮಲ್ಪುವೆ ಒವು ನಮೂನಿದ ಟ್ರೈ ಮಲ್ಪುವೆ ನಿಕುಲು ತೂದಿಪ್ಪರ್ ಆಂಡ ಎಂಕ್ ನೀರು ದೋಸೆ ಕರೆಕ್ಟ್ ಮೈಪರೆ ಬರ್ಪುಜಿ ಯಾನ್ ಮೂಜಿ ನಾಲ್ ಸರ್ತಿ ಮೈಪುನು. ಎಂಕೊಂದು ನೀರು ದೋಸೆ ಮಲ್ಪುನು ಎದಾಲ ಮಲ್ಪುವೆ ನೀರು ದೋಸೆ ಆಂಡ ಎಂಕ್ ನೀರು ದೋಸೆ ಅಂತೆ ಉದಾಸೀನದ ಅಂಚತೆ ನೀರು ದೋಸೆ ಪಂಡ ಎಂಕ್ ಒಂಜಿ ಬಾರಿ ಬಂಗದ ಕೆಲಸ ಅಂದ್ ಯಾನ್. ನೀರು ದೋಸೆ ಮಾತ್ರ ಯಾನ್ ಎದಾಲ ಮಲ್ಪುವೆ ಆಂಡ ಎಂಕ್ ನೀರು ದೋಸೆ ಮಲ್ಪುನು ಪಂಡ ಅಂಜಿ ಆತ್ ಇಷ್ಟದ ಕೆಲಸ ಅತ್ತ್. ನೀರು ದೋಸೆ ಕಾಯಿಂತುಲೆ ಮತ್ತು ಇಂಚ ಮಲ್ತಿನ ನೀರು ದೋಸೆ ರುಚಿ ಆಪುಂಡು. ನಮ್ಮ ಏಪಲ್ಲ ನೀರು ದೋಸೆ ಬೇತೆ ಖಾಲಿ ಅರಿಟ್ ಮಲ್ತಿನ ರುಚಿ ದಾಂತಿನದಾಗ ಇಂಚ ಪಾಡ್ನೆ ಕೊಂಚೂರು ತಾರಾಯಿಲ ಪಾಡೊಲಿ. ಯಾನ್ ತಾರಾಯಿ ದಾಯಿ ಪಾಡ್ತಿಜ್ಜಿ ಗೊತ್ತು ಒಂಜೊಂದು ಸರಿ ಕಾವಲಿ ಕರೆಂಟ್ ಉಂಡು ತಾರಾಯಿ ಪಾಡ್ನೆ ಇಂಚ ನೀರು ದೋಸೆ ಮಲ್ಪನ ಐಕೋಸ್ಕರ ಯಾನ್ ನೀರು ದೋಸೆಗೆ ತಾರಾಯಿ ಪಾಡ್ತಿಜ್ಜಿ ನಿಗಲ್ ಇಷ್ಟ ಇತ್ತಿನ ಪಾಡೊಲಿ. ಬೊಕ್ಕ ನೀರು ದೋಸೆ ಏಪಲ್ಲ ಒಂದು ಕಾವಲಿಡ್ ಮಲ್ತಿನ ನಾನ್ ಸ್ಟಿಕ್ಡ್ ರುಚಿ ಆಪುಜಿ ಒಂದು ಕಾವಲಿಡ್ ಮಲ್ತಿನ ಶೋಕ್ ಆಪುಂಡು. ಎನ್ನ ಬಾವಡಿಲ ಅಂಚನೆ ಕಿಂಜ ಉಂಡು ಹುರ್ದ ದೋಸೆಗಡ ಮುಚ್ಚರೆ ಆಪುಂಡು ನೀರು ದೋಸೆ ಕೊಡಿಗಡೆ ಮೈಪು ಅತೆ ಬಾವಡಿ ಮುಚ್ಚರೆ ಆಪುಜಿ ಯಾನ್ ಬೇತೆ ತಾಟ್ ಮುಚ್ಚುನು. ಬೊಕ್ಕ ಒಂಜಿ ಇತ್ತಿನ ಮಸ್ತ್ ಮಲ್ಲ ಆಪುಂಡು ಅಂಚ ನೀರು ದೋಸೆ ಪೂರ ಮಲ್ತೊಂದುಲ್ಲೆ. ಯಾನ್ ಪಂಡೆ ಒರಾನಿ ಎನ್ನ ಅಮ್ಮನಗುಲು ಪೂರ ಒರಾನಿ ಇಂಚ ರೌಂಡ್ ಮೈತ್ ಬುಡ್ಪೆರ್ ನೀರು ದೋಸೆ ಒಂಜಿ ಸರ್ತಿಗೆ ಆಪುಂಡು ಎಂಕ್ ಅಂಚ ಆಪುಜಿ ಎಂಕೊಂತೆ ಬಾರಿ ಬಂಗ ಯಾನ್ ನಲೈನ್ ಸರ್ತಿ ಮೈತ್ ಮೈತುದು ನೀರು ದೋಸೆ ಮಲ್ಪುನು. ನಿಗಲಿಗೆ ಎರೆಗ್ಲ ಅಂಚ ರಪ್ಪ ನೀರು ದೋಸೆ ಮೈಪರೆ ಗೊತ್ತಿತ್ತುನ ಕಮೆಂಟ್ ಪನ್ಲೆ. ಅಂಚ ನೀರು ದೋಸೆ ಪೂರ ಆಂಡ ನೆಕ್ ಬೆಲ್ಲ ತಾರೆದೊಟ್ಟು ತಿಂಡ್ರೆಲ್ಲ ಶೋಕ್ ಆಪುಂಡು. ಅಂಚನೆ ಬೊಕ್ಕ ಯಾನ್ ವ್ಲಾಗ್ ಉಂದು ಕಾಂಡೆದೇನು ಇತ್ತೆ ತೋಜಾಯ್ತೆ. ಬೊಕ್ಕ ಬಯ್ಯಾನಗ ಜೋರು ತೆಡಿಲ್ ಬರ್ಸ ತೆಡಿಲ್ ಬರ್ಸ ಪನ್ಪಿನನೆತ್ ಅದು ಜೋರು ತೆಡಿಲ್ ಬರ್ಸ ಬತ್ತುನ ಅಂಚದ ಯಾನ್ ಇನಿತ ವ್ಲಾಗ್ ನೀಡೆಗೆ ಎಂಡ್ ಮಲ್ಪುಗ ಪಂದುಲ್ಲೆ. Okay bye.